ಕುಬೇರ ಕೆರೆತ ನೀರಿನ ಪಡ್ದು ನಿನ್ನ ಬಂಜಿನ ಜಿಂಜಾಲ ಬಂಡೇರಿಗೆ ಮೀನು ಮಚ್ಚಂಕುಲೆ ಅಲ್ಲೋಲ ಕಲ್ಲೋಲ ಮಲ್ಪಡ ತಾವರಂದ ಪೂವಾಡವಡ ಬಂಡೇರಿಗೆ ಆ ಪೊರ್ತುಡು ಕುಬೇರ ಕೆರೆತ ನೀರಿನು ಮೂಜಿ ಮುಕ್ಕಾಲಿಡು ಉರ್ತುದು ಬಚ್ಚ ಒಂಡಗೆ ತಾವರಂದ ಪೂವಾಡಂಡಿಗೆ ಮೀನು ಮಚ್ಚಂಕುಲ ಅಲ್ಲೋಲ ಕಲ್ಲೋಲಯಗೆ ನನದಾದೊಂಡಿಗೆ ನಂಚಿನ ಪೊರ್ತು ಆದಿನಾರಾಯಣ ದೇವರು ತನ್ನ ಕಿಂಕಿಲ ಬೇರೆಗಳನ್ನು ಕಟ್ಟುದು ನಿಕ್ಕ ರಕ್ತಪಾನ ಮಲ್ಪುನಂಚಿನ ಪೊರ್ತು ಆ ಇಂಚಿತ್ತಿನ ಶಕ್ತಿನ ಆಲನೆ ಪಾಲನೆ ಮಿತ್ತು ಮೇಗಿ ಮಂಡಳು ಅಸಾಧ್ಯ ಬಂಡೇರಿಗೆ ಆ ಪೊರ್ತುಡು ಕೊರಿಯರ್ಗೆ ಅವರ ಹಿತ್ತು ಭೂಮಂಡಲ ಜತ್ತನ್ನ ಭಕ್ತ ಮಾನವೇರ್ನ ಬೆರಿನ ಬತ್ತಿಲ ಭಕ್ತ ಮಾನವೇರ್ನ ಭಕ್ತಿಯೇ ನಿಕ್ಕು ತೃಪ್ತಿ ಪನ್ಪಿಂಚಿತ್ತಿನ ವರಬಲನ್ ಪತ್ತೊಂದು ಮಿತ್ತು ಮೇಗಿ ಮಂಡಲ ಬುಡೊಂದು ತೀರ್ಥ ಕರ್ಮಭೂಮಿ ಜಪ್ಪುಂಚಿತ್ತಿನ ಪೊರ್ತು ವ್ಯಂಜಂದ ಪದವದ ಕ್ಷೇತ್ರಡು ಬಾಯ್ಬರಂದಿನ ಬಂಟನ ಬಲತ್ತ ಬರ್ಗಿಳ್ಳು ದೀಪ ಒಂದು ಜಗತ್ತಿಗೆ ಜಪ್ಪುಂಚಿತ್ತಿನ ಕಾಲ ನನ್ನ ತೆಂಕಾಯಿ ಬೈಲಗೂಡು ಬಡ್ಡಾಯಿ ಬಡ್ರಸ್ಥಾನ ಮೂಡಾಯಿ ಜನತೊಟ್ಟು ಬಡಕಾಯಿ ಸಾಂತೂರ ಚಾವಡಿ ಆದಿದ ಮಣ್ಣು ಅಧಿಕ ಅಧಿದೇವತೆ ಪನ್ಪ ಒಂದು ಹಲವಾರು ಕೋಟಿ ಕೆಲವಾರು ಕೋಟಿ ಕೆಲವಾರು ಪುಣ್ಯ ಪುರಪು ನಿರ್ಮಾಣ ಮಲ್ಪನಂಚಿನ ಹೊರ್ತು ತೂನಗ ತೋಜುಡು ಧರ್ಮತ್ತಿನ ಮಣ್ಣು ಸತ್ಯತ್ತಿನ ಜಾಗು ಪುಣ್ಯತ್ತಿನ ಮಣ್ಣು ಅರಂತಾಡಿದ ಮಣ್ಣು ಯಾವ ಶತಮಾನ ಕಾಲಡು ಬತ್ತದು ಊರ್ದಂಗುಷ್ಟಿ ಅರದ ಜಡ ಬಂದು ಎರಡು ದಿನ ಗುಲ್ಲೆಜ್ಜರು ಆನಿರ್ದು ನಿವರ ಬಿಟ್ಟು ಆವರ್ತಕ್ಕತ್ತಿ ಕಾರ್ಯವಾಗಗು ಲೋಪ ಬರಂದಿಲೆಕ್ಕ ಪೊರ್ತದ ಮೇಲೆ ನಿನ್ನೆಚ್ಚ ಪ್ರಕಾರವಾದ ಪೊರ್ಲುಡು ಮಲ್ಪೊಂಬ ಬತ್ತಡಲ ಸಾಧನ ಪ್ರಕಾರ ಇನಿತಾದ್ದಿ ನೋಟು ಕಾಲಾದಿ ಬೋಡು ವರ್ಷಾದಿ ಭಕ್ತರು ವರ್ಷಾದಿ ಬೋದು ಕಾಲಾದಿ ಭಕ್ತನಂಚಿನ ಸಮಯ ಸಂದರ್ಭ ವರ್ಷಾದ್ದ ಹೋಮ ವರ್ಷಾದ್ದ ಕಾಲಾದ್ದ ಹೋಮ ಕಾಲಾದ್ದ ನೇಮ ಕಾಲಾದ್ದ ಉತ್ಸವ ಕಾಲಾದ್ದ ಉತ್ಸವಕ್ಕೆ ಬೋಡಾದು ಸ್ಥಾನ ಸ್ಥಾನದ ಚಾವಡಿ ಪ್ರಕಾರವಾದ ಬುದ್ಧದ ಚಾವಡಿ ಪ್ರಕಾರವಾದ ಅಜೀರ್ಣಾವಸ್ಥೆ ಉಡುಪುನಂಚಿನ ಪೊರ್ತುಡು ಜೀರ್ಣಾವಸ್ಥೆ ಮಲ್ಪಾದು ನಿಗಲೆ ಬೊಡ ಬೊಡ ಅಭಿನಂಚಿನ ಕಲಶಾದಿ ಪ್ರತಿಷ್ಠೆಲೇನ್ ಮಲ್ಪ ಒಂದು ಮಧ್ಯಾಹ್ನದ ಪೊರ್ತು ಅಭಿಜಿತ ಲಗ್ನೋಡು ನಿಗಲೇನು ಪ್ರಕಾರವಾದ ಚಾವಡದ ಬಾಮುಡು ಉಂಟು ಮಲ್ಪಿನಂಚಿನ ಪೊರ್ತು ಇನವುಲ್ಲ ಶಕ್ತಿಲು ರಾಜ್ಯದ ಕಲಕು ಮತ್ತು ಓದುತ್ತಾರ ಮಲ್ಪ ಒಂದು ಕಂಚಿ ಕಡಮುಟ್ಟು ಪ್ರತಿರೂಪ ಪಾಪೆ ನಿಜರೂಪ ಬಿಂಬೋಣು ಕುಟುಂಬದ ಕೈಕು ಹಸ್ತೋಡ ಬತ್ತಾದ ಜಾಲ ಮುಂದಿಗೆ ಪಾಡಾದಿನಂಚಿನ ಚಪ್ಪರಗು ಪರಿವಾರ ಸಮೇತವಾದ ಪೊಗ್ಗೊಂದು ಅವು ತಪ್ಪಂಚಿತ್ರ ಕಾಲೋಡಿ ಎಡ್ಡೆಡಿ ಏರಾದಿನ ಭಂಡಾರನ್ನು ಎಡ್ಡೆಡಿ ಕೆಲ್ಪ ಒಂದು ಪರಿವಾರ ಅವೇ ಪ್ರಕಾರವಾದ ಪರವರ ಚಕ್ಕಿ ಚಾಕಿರಿ ಮಾಡಿ ಲಪ್ಟಾದ ಮೂಚಿ ಚಕ್ಕನ ಔಷಧೆಣ್ಣೆಯನ್ನು ಕೊರ್ಪಾಯಿನಿ ಅವೇ ಪ್ರಕಾರವಾದ ಒರ್ವಾರಡು ಮೂಲಮೈ ಆಯನ ಸೇವೆನ ಆಯ ಸ್ವೀಕಾರ ಮಲ್ಪ ಒಂದು ಇರುವಾರೋಡು ಅಪ್ಪೆ ಸತ್ಯದೇವತೆ ಆಲ್ನ ಸೇವೆನ ಸ್ವೀಕಾರ ಮಲ್ಪ ಒಂದು ಮುತ್ತಾರೋಡು ಅನಿಕ ಅಧಿಕಾರದ ಮಾಯ ರಾಜ್ಯದ ಕಲತು ಬರ್ಪಿಂಚಿತ್ತಿನ ಗಳಿಗೆಂದು ಈ ಗಲಿಗಡೆ ಪಾಡಾದಿನ ಗಜಕಂಬ ಏರಾದಿನ ಚಪ್ಪರ ಒಯ್ತಿನ ಕೊಡಿ ಕಠಿಣ ಕೊಡಲಿ ಉತ್ತಾಯನ ಮತ್ತರ್ಮೆ ಒತ್ತಾಯನ ಒಂದು ನೈವೇದ್ಯ ಬರಪಾಯಿ ಚಕ್ರಮಂಡಲ ಗೋಪಾಯಿಗಂತರ ಅನೇಕ ರೀತಿ ಹೆಚ್ಚು ಕಮ್ಮಿ ಏರು ಮೇರು ವಿಷಗಳಿಗೆ ಎಪ್ಪರವು ವಿಷಗಳಿಗೆ ಎತ್ತಿನ ವಿಷ್ಣುವನ್ನು ಗೌಡಬಾಯಿ ಕೊಡುದು ಆದಿನ ಅಲ್ತೊಂದು ಎಡ್ಡೆನು ಒತ್ತೊಂದು ಪದೇ ಪದೇ ಲೆಪ್ಪನ ಯುಗಗೊಡು ಬಗೆ ಬಗೆ ರೂಪೋಡು ಬರ್ತಾ ಬಂತು ಕಾಲೋಡು ಕೊಡ್ತಿನ ವಾಕ್ಯ ಕಾಲೋಡು ಕೊಡ್ತಿನ ವಾಕ್ಯ ತರಡು ತುಂಬೊಂದು ನಮ್ಮ ರಾಜ್ಯೋಡೆ ರಾಜ್ಯಭಾರ ಮಲ್ತೊಂಬ ಬರ್ಪಿನಂಚಿನ ವಿಶ್ವನಾಥ ದೇವರ ಅಭಯ ಪ್ರಕಾರದ ಅಪ್ಪ ದುರ್ಗಾ ಪರಮೇಶ್ವರಿ ಕರತಗ್ಗಾದ ಮಲ್ಪುಂಚಿತ್ನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದೆ ಎಂಗಲ್ಲ ಕತ್ತಿ ಮಾನವಿಚ್ಚೆಡು ಮುಕ್ಕಾಲು ಮುಜಿಗಳಿಗೆ ಪ್ರತಿಮಾರಿ ಬರಿ